ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಪೂರ ಮದಿಮೆಗೆ ರೆಡಿ ಆತ ಮದ್ರೆಂಗಿದ ವಿಡಿಯೋ ನಿಕ್ಲು ತೂತಾರ ನಿಕ್ಲೆ ಇಷ್ಟ ಆದಿತ್ತಂಡು ಅಂಚೆನೆ ಇನಿತ ವಿಡಿಯೋಲ ನಿಕ್ಲೆ ಇಷ್ಟ ಆಪುನು ನೆನ್ವೆ ಇಷ್ಟ ಅಂಡ ಪ್ಲೀಸ್ ಹೆಂಗ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಇನಿತ್ತ ಈ ವಿಡಿಯೋನು ಸ್ಟಾರ್ಟ್ ಮನ್ಪುಗ. ಫಸ್ಟಿಗೆ ಮೂಲು ದಿಬ್ಬನ ಪೋಯಾರ ಮಾತೆರ್ಲ ಪಿದಾರ್ದ ಪೂರ ಮಸರ ಡೆತ್ತ ಎಂಕಂತೂ ವಿಡಿಯೋ ಮನ್ಪೆರೆ ನಾ ಒಂದಿಜ್ಜಂಡು ಟೈಮೇ ತಿಕ್ಕೇದಿಚ್ಚಿ 8 ಗಂಟೆಗೆ ದಿಬ್ಬನ ಮುಲ್ತುರ್ದು ಪೋಯ್ನಿ ಧರ್ಮಸ್ಥಳದ ಮದಿಮೆತ್ತಿನಿ ಮಸ್ತ್ ದೂರ ಇತ್ತಂಡು 2 ಗಂಟೆ ಸಾದಿತ್ತಂಡು ಪೋಯಾರ. ಎಂಕ್ಲೆಗಂತೂ ಆತು ದೂರ ಪೋನಾಗ ಮಸ್ತ್ ಸುಸ್ತಾದು ಪೋತುಂಡು. ಪೋನಾಗ ಮೂಲು ಪೂರೆರ್ಲ ದೇವರೇ ಕೈ ಮುಗಿದು ಬೊಕ್ಕ ದಿಬ್ಬನ ಪಿದಾಡ್ನಿ. మధ్యమన జోడుంటదా ಪೋದು ಎತ್ತದಾಯಿ ಬೊಕ್ಕ ಮದಿಮಲ್ನ ಫೋಟೋ ಪೂರ ದೆತ್ತದು ಅಲ್ಪದಾದ ಪೂರ ಶಾಸ್ತ್ರ ಮಲ್ಪೊಡು ಐನು ಸ್ಟಾರ್ಟ್ ಮಲ್ತೇರು. ಲೈಟ್ ಇತ್ತೆ ಮೂಲು ಮದಿಮಲೆನ್ ದಾರೆಗ್ ರೆಡಿ ಮಂತೊಂದುಲ್ಲೇರು. ದಾರೆ 11 ಅರೆಕ್ಕಿತ್ತೀನಿ. విద్యాబలం దైవబలం తదేవ లక్ష్మీపతేంద్ర స్మరామి.
फोटो बोले ऐसे बोले खर्च कर ले मेरा शांतिरस्तु जन्मतो ग्रह कुर्वन्तु मंगलम् అది మీరు ఎంచవట్లేరా गड़े बुटले गड़े बुटले एंत बुटले ఖాళీ అంగే పడిపోతాం నుంచి అది ನೋಡ್ರಿ ಕೈ ಜೂರು ಬಿಡ್ಲಿ ಅಣ್ಣ ಎರಡೇ ಇಸ್ಕೊಂಡು ಬರ್ಲಿಲ್ಲ ಆಕ್ಷನ್ ಇರಲ್ಲ ಮೂರು ಒಟ್ಟಿಗೆ ಕರೆಗಟ್ಟ కలెక్షన్ నీటి ఉండదు ఎదురు మళ్ళా ఉందికోండా गंगे जमुने चंपा गोदावरी सरस्वती नर्मदा कावेरी
ಲಾಸ್ಟಿಗೆ ಮೂಲು ಪೊನ್ನೊಚ್ಚಿದು ಕೊರ್ಪುನ ಶಾಸ್ತ್ರ ಎಂಕ್ ಶಾಸ್ತ್ರದ ಬಗ್ಗೆ ದಾಲ ಗೊತ್ತುಜ್ಜಿ ಜಿನನಿಕ್ಲೆ ಪಂತ್ವೆ ದಾಲ ಗೊತ್ತಿಜ್ಜಿಂಡ ದಾದ ಪನ್ಪುನಿ ವಿಡಿಯೋನೆ ತೂಡಾತಿ. Naiva. Naiva pati jobo rin na biri ba. Oh. Betul. ಯಾನ್ನಿಕ್ಲೆಗೆ ಔಟ್ಫಿಟ್ ತೂಪ ಎರೆನೆ ಮಾರತ್ತೆ ವಿಡಿಯೋದಾಲ ಮಂತೀಜೆನ್ ಔಟ್ಫಿಟ್ ದ ಫೋಟೋ ಉಂಡು ತೂಲೆ ಪಿಂಕ್ ಸಾರಿ ಪಾರ್ದಿತ್ತೆ ಅಂಡ್ ಸಾರಿ ಓಲ್ದೆ ತೊಂಡೆ ಬೊಕ ಜ್ಯುವೆಲರಿ ಕಲೆಕ್ಷನ್ ತೂಪ ಉಡು ಪಂಡ ಇಂಗ್ ಕಮೆಂಟ್ ಮನ್ಪುಲೆ ಒಂಜಿ ವಿಡಿಯೋ ಮನ್ಪುವೆ ಮದಿಮೆ ಪೂರ ಆಂಡ್ ಇತ್ತೆ ಪೊನ್ನನಿಲ್ಲದ ರಿಸೆಪ್ಷನ್ ಮೂಲ್ ಜಾಸ್ತಿ ಅನ್ ವಿಡಿಯೋ ಮಂತೀಜಿ ಒಂಜಿ ರಡ್ಡ್ ಕ್ಲಿಪ್ ವಿಡಿಯೋ ದೇಯ್ದೆ ಐನೆನಿಕ್ಲೆ ತೂಪ ಒಂದುಲ್ಲೆ ಲಾಸ್ಟಿಗೆ ಎಂಕ್ಲು ಪೊನ್ನನ್ ಲೆತ ಬರ್ರೆ ಧರ್ಮಸ್ಥಳ ಪೋಂದುಲ್ಲ ಆನನಿಲ್ ಧರ್ಮಸ್ಥಳಡ್ ಅಂಚೆನೆ ಪೋನಗ ಒಂಜಿ ಮಂದಿರ ತಿಕ್ಕುಂಡು ಧರ್ಮಸ್ಥಳ ಪೋನಗ ವಾ ಒಂದು ಅಂತೂ ಬ್ಯೂಟಿಫುಲ್ ಆದುಂಡು ಐ ಕ್ಯಾನ್ ವಿಡಿಯೋ ಕ್ಲಿಪ್ ಮಂದಿನಿ ಯಾನಂತೂ ದುಂಬೊರ ಟೆಂಪಲ್ಗ್ ಧರ್ಮಸ್ಥಳ ಪೋತೆ ಐದ್ ಬೊಕ್ಕ ಯಾನ್ ಪೋತಿಜಿ ಎಂಕ್ಲ ರಿಲೇಟಿವ್ಲ ಏರ್ಲ ಇಜ್ಜೆರ್ ಅಲ್ಪ ಎಂಕ್ ಬೇತೆ ಬೇತೆ ಪ್ಲೇಸ್ ಪೋನಗ ಅಲ್ಪದ ವ್ಯೂ ಪುರ ತುಯರೆ ಮಸ್ತ್ ಇಷ್ಟ ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಐ ಆಮ್ ಸೋ ಹ್ಯಾಪಿ ಅವೇನಿನ ಒಂದು ಕೊರಂಬು ಕಾಲದ ಇತ್ತದಾಗ್ಲೇ ಕೊರಂಬು
కుక్క తప్ప ఒక పనులు ఇవే